ಒಂತೆ ರಡ್ಡು ಮೂಜಿ ತಿಂಗಳು ದುಂಬು ರಡ್ಡು ಮೂಜಿ ತಿಂಗಳು ಬಿಡ್ಚಿ ಮೂಜಿ ವರ್ಷ ದುಂಬು ನಮ್ಮ ಭಟ್ರು ಅವ್ರಿಗೆ ಕನ್ನಡ ಪುರ ಕಾರ್ಯಕ್ರಮ ಅಂತ ಒಂದಿರ್ತಾರೆ ನಾನು ಅರೆಗೊಂದು ಸಲಹೆ ಕೊಡ್ತಿದ್ದೆ ಕನ್ನಡಲ ಬೋರ್ಡು ಅಂಡ ತುಳುನು ಮದ ಪಡೆ ಪಂಡದು ಅಂಚ ಈ ರಡ್ಡು ತಿಂಗಳು ದುಂಬು ಎನ್ನಡ್ಡೆ ಬತ್ತೇರು ಎಂಕುಲು ಮಲ್ಪುಗ ಬಂಡೇರು ದಾದ ತೆಂಕುಲೊಂಜಿ ಕಾರ್ಯಕ್ರಮ ಒಟ್ಟು ಸೇರ್ದು ಮಲ್ಪುಗ ನಿಕ್ಕಲು ದುಂಬೋರಿಲೆ ಎಂಕುಲು ಪಿರವಡುಲ್ಲ ಬಂಡ ಅಂಚ ಕಥಾ ಬಿಂದು ಬೊಕ್ಕ ನಮ್ಮ ಭಟ್ರನ ಒಟ್ಟಿಗೆ ಸೇರಿದ ಈ ಕಾರ್ಯಕ್ರಮ ಆಯೋಜನೆ ಮಾಡ್ತಾರೆ ಎಂಕಲ್ನ ಪಾತ್ರ ಎಲ್ಯ ಯಶೋದಕ್ಕನ ನಮ್ಮ ದುಂಬುಡ್ದ ಅದನ್ನ ಮುಖಾಂತರ ಈ ಕಾರ್ಯಕ್ರಮ ಆವೊಂದುಂಡು ಈ ನೆಟ್ ಮೂರ್ತಿ ಚಿಕ್ಕದಾದರೂ ಕೀರ್ತಿ ದೊಡ್ಡದು ಮಲ್ಪೇರ ಭಟ್ರನ ಸಾಧನೆ ನಿಜವಾದ ಮೆತ್ತೋಡು ಆ ಪುತ್ತೂರ್ದ ಊರುದು ಇಡಮುಟ್ಟ ಬರ್ತದೆ ಇಂಚಿನ ಒಂದು ಕಾರ್ಯಕ್ರಮ ಮಲ್ಪಡು ನಾಡ ನಿಜವಾಗ್ಲ ಅದನ್ನ ಸಾಹಿತ್ಯ ಅಭಿಮಾನಗೂ ಎಂಕುಲು ತರೆತಕ್ಕವಳು ನನ್ನೊಂಜಿ ಯಾನು ಪಾತ್ರ ಪಡೋಣ ಯಾನು ಶಾಲೆ ಡಿಪ್ಪುನಾಗ ಪಾಠ ಕಲ್ಪನಾಗ ಕಿತ್ತೂರು ರಾಣಿ ಚೆನ್ನಮ್ಮ ಅಂತ ಕೇಳ ಅಂಚನೆ ವಿಜಯನಗರ ಸಾಮ್ರಾಜ್ಯ ಅರಸೇರ್ನ ಕೇಳ ಇಂಚು ಬೇತೆ ಬೇತೆ ಅರಸೇರ್ನಗಲ ವಿಷಯಗಳು ಬತ್ತು ನಮಗೆ ಪಾಠೋಡು ಆಂಡ ನಮ್ಮ ಊರದ ಒಂಜಿ ಅರಸೇರ್ನ ಪಾಠ ಸಮೇತ ನಮ್ಮ ಊರುಡು ಪತ್ರಿಕೆ ನಮ್ಮ ಪುಸ್ತಕಗಳು ನಮ್ಮ ಓದಿರ ತಿಕ್ಕಿಚ್ಚಿ ಆಂಡ ಸಾಕ್ಷಿ ಉಂಡು ನಮ್ಮ ಊರುನು ಅಳುಪ ಅರಸೇರು ಆಡಳಿತ ಮಲ್ದೇರು ಈ ಅಳುಪ ಅರಸೇರ್ನ ಅಂಡರ್ ಮಸ್ತ್ ಅರಸರನ್ನ ಕ್ಲಿತ್ತೇರು ಇನಿ ಅಂಚಿನ ಅಳುಪ ಅರಸೇರನ ಸಾಕ್ಷಿಯಾದ ಅರ್ನ ವಂಶಸ್ಥರೈನ ಡಾಕ್ಟರ್ ಆಕಾಶ್ ರಾಜ್ ಉಲ್ಲೇರ್ ನಿಜವಾದಲ ಒಂದೊಂಜಿ ಅರಸೊತ್ತಿಗೆದ ನಡು ಟಾಪಿನ ಒಂಜಿ ಸಮ್ಮೇಳನ ಪನಿಯರೆ ಖುಷಿಯಾಪು ನಿಜವಾದಲ ನಮ್ಮ ಅರ್ನ ಒಂಜಿ ಅರಸೊತ್ತಿಗೆದ ಈ ಮುಲ್ಪದೊಂಜಿ ಮಂಟಮೆಡು ಕುಲ್ದಿನಕ್ಕೆ ನಮ್ಮ ತರೆತಾಗ ಅದರಿಗೆ ಸ್ವಲ್ಪ ಸಂದಾಯ್ತ ಮಂತೋಡು ಕೆಲವು ವರ್ಷದ ದುಂಬು